ಹಾಯ್ ಎಂಚೊಲ್ಲಾರು ಮಾತೆರ್ಲ ಯಾನಿತ್ತ ಹುಷಾರಿಲ್ಲ ಬೊಕ್ಕ ಬರ್ಸ ಉಂಡೆ ಬ್ಯಾಂಗ್ಳೂರು ಮತ್ತು ಬಾರಿ ಬರ್ಸಾಗೆ ನಮ್ಮೂರುಡ್ಲ ಕಾಡುಂಚು ಬಾರಿ ಬರ್ಸ ಬೊಕ್ಕ ಕಾಂಡ ಆತು ಬರ್ಸತ್ತಿಜಿ ಬೊಕ್ಕ ಮದ್ದರಡೋಕೆ ಬಾರಿ ಬರ್ಸ ಶುರುವಾಂಡೆ ಬರ್ಸ ಬರಮಂದು ಇಜ್ಜಿಡ ಪೇಂಟೆಡ್ ಅಂತ ಮಸ್ತ್ ವೀಡಿಯೋ ಮಲ್ಪಗ ನೆನ್ನೆ ಪೇಂಟೆಡ್ ಅಂಚಿಂಚಿ ನಡಪ್ಪನೆ ಬಂಗ್ ಹೋಗ್ಬೇಕ ವೀಡಿಯೋ ಮಲ್ಪುನು ಅಂಚಾದ ವೀಡಿಯೋ ಮಲ್ತಿಜಿ ಪೂ ಮಾತದೆ ತೊನ್ನರೆಗೆ ಪೋಯೆ ಮತ್ತು ಕಾಜದ ಅಂಗಡಿಗೆ ಪೋಯೆ ಪೂದೆ ತೊನ್ನರೆ ಪೋಯೆ ಮತ್ತು ಪೋಯೆ ಪೋಂಡಲ ವೀಡಿಯೋ ಮಲ್ಪರಾಯಿಜಿ ಬರ್ಸ ಜೋರಿತ್ತನತಿ ಬೊಕ್ಕೊಂಜಿ ರಿಕ್ಷಾ ಹುಡುಕಲು ಒಂದು ಸೀದ ಬತ್ತೆ ಬತ್ತದ ಮೂಲ ನಮ್ಮನೇನೆ ಮಹಾವೀರ ಕಾಲೇಜ್ ಅಲ್ಪ ಒಂಜಿ ಕರ್ನಾಟಕ ಬ್ಯಾಂಕ್ ಓಪನ್ ಇನಿ ಕಾಂಡೆ ಅಂಚ ಆಯ್ತು ಒಂಚೂರು ಬರ್ಸ ಬರೋಂದು ಎತ್ತನೆ ಅಂಡಲ್ಲ ರಿಕ್ಷಾ ಜತ್ತದು ಪೋದು ಅಲ್ಪ ಒಂಚೂರು ವಿಡಿಯೋ ಮಲ್ದೆ ತೋಜ್ಪಾವೆ ಬೊಕ್ಕ ನಿಖುಲ್ ದಾದ ಮಲ್ದಾರೆ ಯಾನುಂಡತೆ ಕಾಂಡೆ ಕೋಡೆ ಪತ್ರೊಡೆ ಮಲ್ತಿತ್ತೇನ ಪತ್ರೊಡೆತ್ತ ಗಟ್ಟಿ ನಂಚೆನ ದೀದಿತ್ತೆ ಅಪಂಡು ಮಲ್ತುದಿಂದ ನಂಗೆ ಆ ತೆಡ್ಡಾಪಜಿ ಬೆಚ್ಚ ಬೆಚ್ಚ ಅನ್ನಲ್ಲ ಆಯ್ತು ಅಪ್ನತೆ ಅಂಚಾದ ಕಾಣೆ ನಾರೆ ಪುಡ್ಬಾಡಿ ಬಿನ್ನೆರ್ಲೆತ್ತಾರತ್ತ ಮೈತನ ಬಿಡೋದಿತ್ತು ಅಂಚ ಪತ್ರೊಡೆನ ಅರೆ ಪುಡು ಪಾಡ್ದು ಬೊಕ್ಕ ಕಜಿಪು ಮಣ್ಣೊಲಿ ಬೊಕ್ಕ ನಿಖುಲ್ ದಾದ ಮಲ್ದಾರೆ ತಿಂಡಿ ಹೆಂಚಿನ ಮಲ್ದಾರೆ ಮತ್ತು ಕಜಿಪು ಹೆಂಚಿನ ಮಲ್ದಾರೆ ನಾನು ಎಲ್ಲೇ ರಜೆ ಪಾಡಿ ದೈವರ್ನಾಗೆಲ್ಲ ವರಮಹಾಲಕ್ಷ್ಮಿ ಪೂಜೆತೆ ಅಂಚದೊಂದು ರಜೆ ಪಾಡಿ ಒಯ್ಕಲ ಈ ಬರ್ಸೋಡು ನಂಗೆ ಕೆಂಚಿನ ಅಲ್ಪರ್ಲ ಹಾಕುಜಿ ನನ್ನತ್ತೆ ಸುಮಾರು ಬೇಲೆಂಡು ಬರ್ಲ ಹಾಕುಜಿ ಕೋಡಲ ಹಂಚಿದೆ ಕೋಡಲ ಇಲ್ಲದ ಬೇಲೆನೇ ಉಂಡಪ್ಪ ಮಲ್ತದು ಪೂರ ಮಲ್ತಾದು ನಿಕಲ್ಡ ಪಾತಿರ್ದು ವೀಡಿಯೋ ಮಲ್ತಾನಾಗ ಬಯ್ಯ ರಾತ್ರಿನೇ ಅಣ್ಬಕ್ಕೆ ಪರ್ದು ರಾತ್ರಿ ಅರ್ಧಾರಪ್ಪ ಅಂಚ ಅರ್ಧೈತಿ ಓಡದಲ್ಲೇ ನಿತ್ತಲ್ಲ ಕುಂಟವಲು ಉಂಡ ಅರ್ಧಾರ ಕಂಚನ ವೀಡಿಯೋ ತೂಕನೆ ಒಂದು ಅಕ್ಕ ಕಮೆಂಟ್ ಮಾಡಿದ್ದಾರೆ ಇದು ಎಲ್ಲ ಚೆನ್ನಾಗಿ ಪಾತಿರ್ಲಿದೆ ಅರೆಗೆ ಮಲ್ಲ ಥ್ಯಾಂಕ್ಸ್ ಸೊಲ್ಮೇಲು ಅದು ಥ್ಯಾಂಕ್ಸ್ ಪಡ್ಕೊಂಡು ದವಳು ಬರ್ಕೊಂಡು ಹಿರಿಗೆಲ್ಲ ಸೊಲ್ಮೇಲು ಮತ್ತು ಬೇತಕ್ಕೆಲ್ಲ ಮಾತ್ರ ಮಲ್ದಿರು ಒಂದು ಕಮೆಂಟ್ ಪೂರ ಮಲ್ದಿರು ಖುಷಿಯಾಗಿ ಮತ್ತು ಅಂಚನೆ ಬೊಕ್ಕೊಂದು ಜನ ಮಲ್ತೆ ಅವು ದಾನ ಒಂಚೂರು ಅರ್ಥ ಆಯ್ತು ದಾದೊಂದು ಗೊತ್ತಾಯ್ತು ಕೋಡದ ವೀಡಿಯೋದು ಮತ್ತು ಎಲ್ಲ ವೀಡಿಯೋ ನಿಕ್ಲೆ ಎಂಚು ಹಾಕೊಂಡು ಲಾಯ್ಕ್ ಹಾಕೊಂಡೆ ಇಷ್ಟ ಅಂಡ ಲೈಕ್ ಮಲ್ತ್ಲೆ ಶೇರ್ ಮಲ್ತ್ಲೆ ಕಮೆಂಟ್ ಮಲ್ತ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಹಾಕಿ ಸಬ್ಸ್ಕ್ರೈಬ್ ಮಲ್ತ್ಲೆ ಎಲ್ಲ ಕತೆ ನಿಖಲ್ನ ಜೊತೆ ಇಡಗೆ ಮುಗಿತು ಇನ್ನಿತ್ತ ಕತೆ ಎಲ್ಲೇ ಬರ್ಪೆ ಎಡ್ಡೆ ಬಿಡೋದು ಬಾಯ್.